ಸುಬ್ಬಿ ಅವತ್ತಿದೆ ಇನ್ನು ಭಾರಿ ಸಂತೋಷಡುಲ್ಲ ಯಾನು ಹೌದಾನೆ ಅವನಿಗೆ ಗೊತ್ತಾಯ್ತಾ ಕೇಪಲ ನಿನ್ನ ಕೆಂಚೇನೆ ಇತ್ತೀರಾ ಇಜ್ಜಪ್ಪ ಇಜ್ಜಿ ಆಂಡ ಇನಿ ಒಂಜಿ ಸಂತೋಷನೇ ಬೇತೆ ಇನಿದಾನೆ ಅಂಚ ಎರಡು ಒಂಜಿ ಆಸೆ ಪುಟ್ಟದಂದೆ ಆಸೆನಾ ಅಂದಂದೆ ಒವಿಯವು ಒಂದು ಅವು ಇಂದು ಹತ್ತಿದಿ ಇಂದು ಸುಬ್ಬಿ ಎಂಚಿನ ಗೊತ್ತುಂಡಾ ನಮ್ಮ ಅರಮನೆ ಕೈ ಬಿಡ್ಲಿ ನನ್ನ ಕೈಯ ಅವತ್ತೆ ಇಂಕ ಎಂಚೆ ಶುರು ಮಾಡ್ಬಿಡೋದು ಗೊತ್ತಾಪಿ ನಮ್ಮ ಅರಮನೆಗೆ ಕಂದರೆ ಬೇಜೇನಾ ಬತ್ತಿದ್ದೇನೆ ಆ ರೇಟ್ ಪೊರ್ಲತ ಅಂಚೆ ನಾನು ಓಲಾಂಡೆಲ್ಲ ಉಪ್ಪೇರ ದಾನ ಇಪ್ಪಂದೆ ಅಂದ ಆಂಡಲ ದಾದ ಗೊತ್ತಿದ್ದಿದೆ ಎನ್ನ ಮನಸ್ಸು ಅರಣಂಚಿಗೆ ಹೋಯ್ತು ಒಂದುಂಡು ಅಂಚಾಂಡ ಅರಣಿಂಕೋರ ತೂವೋಡು ಅರಡಿಂಕ ಪಾತೆರಡು ಅರಣ ಒಟ್ಟಿಗೆ ಇಂಕ ಉಪ್ಪೋಡು ಪನ್ಪುನ ಆಶೆದೆ ದಾದಾಂಡಲ ಒಂಜಿ ಉಪಾಯ ಪಂದು ನಿಕ್ ಬೇತೆ ಏರ್ಲ ತಿಕ್ಕಿದ್ದೇನೆ ನಿಕ್ ಪೋದು ಪೋದು ಎನ್ನ ಮೇಕೆ ನರಸಿಂಹಡ ಪನ್ನೊಂದು ಪನ್ಪತ್ತ ಅತ್ತ ನಿಕ್ಕೊಂಚೂರು ಅಂಡಲ ಬುದ್ಧಿ ಉಂಡ ಆಯಣ ಒಂಜಿ ವಿಷಯನ ಪಂಡಂಡ ಯಾವು ಊರಿಡೀ ಡಂಗ್ರ ಸಾರೊಂದು ಬರ್ಪಿ ಆಯಣ ಬುದ್ಧಿ ಬೇತೆ ಏರಂಡಲ ಇತ್ತಿನ ಪಂದು ಇಂಕ ಉಂತಿ ನಾವು ಉಂತೆ ಪೋದು ಪೋದು ಯಾನೆ ನಿನ್ನಡ ಪನ್ನೊಂದಿಲ್ಲ ಅಂದರೆ ಕಂದರಗ ದೇವಿರ ಪಂಡ ಮಸ್ತ್ ಮೋಕೆಗೆ ಆರ ದೇವಸ್ಥಾನದಂಚಿ ಬರ್ಪಣಂಚಿನ ವರ್ತಮಾನ ಹಿಂಗೆ ತೆರಿದಂడి ನಮ್ಮಲ ಕಾರಣ ಪತ್ತೊಂದು ದೇವಸ್ಥಾನದಂಚಿ ಪೋಯತ ಪೋಯ ಪಂಡ ಅಕ್ಕ ಬಣ್ಣೆ ಅಕ್ಕನ ನಿನ್ನ ಅಕ್ಕ ಇರ್ನ ಅಕ್ಕನ ಓ ದೇವರೇ ಶರಣು ಶರಣು ಅಕ್ಕದಾನೆ ಮಲೆಕ್ಕು ಬಿದ್ದಾಡ್ದಲ್ಲ ಶರಣು ಲೆಪ್ಪ ಮರೆ ಅವು ಎಂತಿನ ಮಂಡ್ಯದ ಇರುಮುಡಿಯ ಕಾಡಿಡ್ತು ನಾವು ಮುಲ್ಪ ಊರ್ದು ನಿನ್ನ ಭಾಷೆ ನಡಪು ಜಲ್ಪದ ಗೊತ್ತಾ ಇಂಚ ಕೈವತ್ತು ಸೋಲ್ ಮೇಲ್ ಪಂಡು ಸೋಲ್ ಮೇಲ್ ಪ್ರತಿ ಸೋಲ್ ಮೇಲು ಮನ್ಪುನ ಅಂಡ ಬರ್ಪುನ ಅಕ್ಕನ ಕೂರ್ತೊಂಡ ಕಾರುಂಡ್ಯ ಉದಾರ್ ಓಂಡು ಓಲ್ಕೊಂಡು ಕಾರುಂಡ್ಯ ಕಾರುಂಡ್ಯ ಕಾರಿತಿನ ನಡಪುನಂಚೆ ಉದಾರ್ ಕಾರುಂಡ್ಯ ಈ ಮೆಗ್ಯ ಅಂಚ ಅತ್ತೆಯ ಎನ್ನ ಪದರು ಕಾರುಣ್ಯ ಕಾರುಣ್ಯ ಎಡ್ಡೆ ಪದರ ದೂರ ಬಿದ್ದಾಡ್ದ ಇಂದು ದೇವಸ್ಥಾನಕ್ಕೂ ಅಕ್ಕ ದೇತನವೇನ ಆಣಕಾಯಿ ಮಲ್ಪಾಯಣ ಆಣಕಾಯಿ ಆಯ್ತು ಪೊಣ್ಣುಕಾಯಿ ತಾರೈಡೆ ಮಲ್ಪಾಯಿನ ಲಿಂಬೆ ಬುಲೆಟ್ಗೆ ಲಿಂಬೆ ಬುಲೆಟ್ ಅಂಚಿನ ಆಯ್ತಾ ಬುಜೆ ಗೊತ್ತನಕ್ಕ ಗಾಡಿ ಅಕ್ಕ ತಾರೈಡ ತನ್ನ ಬೇತೆಂಜಿನ ಡಾಪುಡಿ ಒಡೆ ಉಂಡ ಬಜ್ಜೆ ಇಟ್ಲಾ ಬಜ್ಜೆ ಬುಲ್ತೀನಿ ದೇವಸ್ಥಾನಕ್ಕೆ ಪದ ಬರ್ತೀನಿ ಒಂದು ಪ್ರಸಾದ ಅಂದೆ ಅಲ್ಲ ಪ್ರಶಾಂತ ಪ್ರಶಾಂತ ಪ್ರಸಾದ ಗಂಗಾ ಗಟ್ಟಿ ಉಂಡಿ ಐಕೊಂತ ನೀರು ಮಾಡ್ಬಾರೆ ಮಾಡ್ಲೆ ಮಾಡ್ಲೆ ಯಾನ ನೀರು ಮಾಡಿ ನನಗೆ ಕೆಚ್ಚಾವು ಬುಕ್ಕ ಕೂಡ ಐತಿ ಗಲಾಟೆ ನಿಕ್ ಮಾಡಿ ಮಾಡು ಪಕ್ಕ ಪಕ್ಕ ಸ್ವಾಮಿ ದೇವರೇ ಅಯ್ಯೋ ದೇವರೇ ಕೊಂಚ ನಾಚಿ ಪುರ ಮುಟ್ಟೇರ ಬನ್ನಿ ಅಲ್ಲ ಮದ್ವೆ ಆಯ್ತಲ್ಲ ಮದ್ವೆ ಹಂಗೆ ಅಂಚ ಮಾತ ಮುಟ್ಟೇರ ಬಲ್ಲಿ ಅವ ಮದ್ವೆ ಆಯ್ತು ಏನ್ ಕೆಂಚ ಪ್ರಸಾದ ಅವನಿಗೆ ಆಣಲ್ಲ ಆಣಲ್ಲ ಅಲ್ಲಿ ಪೊಣ್ಣತ ಅವು ಪೊಣ್ಣ ಈ ಅರಮನೆ ಎಂಕಿರಡು ಚೂರು ಪಾತೆ ಅಂದೆ ಪಣ್ಲೆ ಪಣ್ಲೆ ಈ ಅಲ್ಪ ಕುಲ್ವನ ಅಲ್ಪ ಕುಲ್ವನ ಇಂಕ ಪಾತ್ರೆ ಇಂದು ಈ ಅರಮನೆಗೆ ಬತ್ತಿತ್ತಾರ ಬತ್ತಿದ್ದು 4 ದಿನ ಆಡತೆ ಇರೇನ ಯಾನತು ಇಯೇ ಈದಾತೆ ಈ ರೀತಿ ನಡ್ಡೆ ಇಂಕ ನಾಲ್ ಐವರ್ ಭಜನೆ ಮಾರೆ ಅಕ್ಕ 4 ದಿನ ಒಟ್ಟು ನೀನಾನು ತೂಂದಿತ್ತಲ್ಗೆ ನಿಕ್ ಒಂಜಿ ದಿನ ಅಲ್ಲ ತುಯ್ಯರೆ ಸಂಕಡನ ಮರೆ ನಿಕ್ ಇರ್ನ ಅಕ್ಕ ಎನ್ನನೇ ತುಪ್ಪಣ ಎಂಕದಾನೆ ಗೊತ್ತು. ಕಂಡಿದ ಕುಂಟುನು ತರ್ತದ ತುಯಿನಿ ಯಾನ್. ಕಂಡಿದ ಕುಂಟುನು ಪಾರ್ತದ ತುಯಿನಿ. ಸರ್ತದ ತುಯಿನಿ ಬರಿಕೊಂದದಿ. ಹಾ ಬರಿಕೊಂದ. ಯಾನ್ ಇರೆನ್ ತೂತೆಗೆ ಅದು ತಾಯಿ ತುಯರ್ದು ಗೊತ್ತಾಯ್ತು. ಅವು ಎಂಕೇರಿಡ ಪಾತೆರಡು ಒಂದು ಆಸೆ ಒಂದು ದಾನೆ ಗೊತ್ತುಂಡೆ ಅರಮನೆಟ್ ಅಪ್ಪಾಜಿ ಇದ್ದೀರಿ ಬೊಕ ಮೆಗ್ಗಿ ಎತ್ತಿ ಅಂಚೆ ಪಾತೆರ ಆಯ್ತು. ಎಡ್ಡೆ ಎಡ್ಡೆ ಹುಡುಗಿ ಎಡ್ಡೆ ಒಂದು ದಾದ ಗೊತ್ತು ಅವು ಅತ್ತಿಯ ದಾದ ಗೊತ್ತುಂಡೆ ಇಂಕ ಮದುವೆ ಆಗ್ತಿಜ್ಜಿ ಎಡ್ಡೆ. ಅಯ್ಯೋ ನಿಕ್ಕೇರಿಯ ಪಂಡಿನಿ ಯಾನ್ ಅರಗ ಸಮಸ್ಯೆ ಮದ್ಮೆ ಆಪುಂಡಿ ಒಂದು ಆನಂದ ತೂತೆ ಅಂಚನ ಆಪುಂಡು ಲೆಕ್ಕ ಅಂದ ಆಂಡ ಆನಗ ಒಪ್ಪಿಗೆ ಉಂಡು ಹೆಜ್ಜೆ ಗೊತ್ತಿಜ್ಜಿ ಒಪ್ಪಿಯನೆ ಅದು ಒಪ್ಪಿಯನೆ ಒಪ್ಪಿಯರೆ ಒಂಜ ಒಪ್ಪಿ ಇತ್ತಿನ ಕಾಂಕರ್ತ ಮೋನೆ ಗುಬ್ಬಿ ಒಂಜಿ ಒಂದು ಮದ್ಮೆ ಪಲ್ಪಿನ ಶುಭ ಸಂಸ್ಕಾರ ಅವಳು ಅವ ಅಕ್ಕಗೆ ಮದ್ಮೆ ಅನ್ಪಣ ಸರ್ಪ ಸಂಸ್ಕಾರ ಇರ್ನ ಅಕ್ಕ ಉಚ್ಚಗರ್ತಾರ ಉಚ್ಚರ್ತಾನಕ್ಕ ಸರ್ಪ ಸಂಸ್ಕಾರ ಶುಭ ಸಂಸ್ಕಾರ ಮದಿಮೆ ಪನ್ಪಣ ಚಲೋ ಶುಭ ಸಂಸ್ಕಾರ ಇರಗ ಆತಜಿ ಆವಡು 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 ಆನೊಟ್ಟಿಗೆ ಅಂದು ವಾ ನನ್ನೊಟ್ಟಿಗೆ ಅವ ನಿನ್ನೊಟ್ಟಿಗೂ ಅಕ್ಕಗೆ ಮದ್ಮೆ ಆವಡು ಅದು ಗೊತ್ತುಂಡೆ ಎನ್ನ ಕೈ ಪತ್ತದೀರೆ ಉದ್ದಾರ ಅಕ್ಕನ ಕೈಗೆ ಅಕ್ಕ ಅಯ್ಯ ಫೋನ ಬಂದು ಪಣಂದೇ ಹೋಗು ಅಯ್ಯೋ ಇಲ್ಲ ದಾಯ ಗೊತ್ತುಂಡೆ ಇರ್ನ ಅಕ್ಕ ಎಂಕ ಅಡ್ಡ ಬುರಿ ಇರ ಅರಸು ಆರು ಅರಸು ಮಗಳು ಯಾನೆ ಎಂಚಿರೆ ಅಡ್ಡ ಗಣ್ಣಕೆಂಡನ ಅಕ್ಕನ ಕೈಟ್ ಬತ್ತೊಂದು ಉದ್ಯಾರುಗಲೆ ತೊಂಬ ಓಡಿಗೆ ಉದ್ಯಾವರ್ಗ ಉಡುಪಿಗ ಅಂದ ಉಡುಪಿಗ್ಲವು ಬ್ರಹ್ಮ ಅವರುಗ್ಲ ಓಡಿಲೆ ತೊಂಬ ಪಲ್ಲೆ ತೊಂಬ ಮದಿಮೆ ಬುಕ್ಕ ಮತ್ರಿ ಅಂದ ಮದ್ಮೆ ಇಂದು ಏನ ನೀರು ಮದ್ಮೆ ಉಂಟು ಅಕ್ಕ ಬಾಳ್ಕೊರು ಬಾಳ್ಕೊರು ಬಾಳು ಅಂದೆ ಅವು ಪೊಂಜನಾಗ್ಲಿಕ್ಕೆ ದಾಯ ಬಾಳು ಸ್ವಲ್ಪ ಮಂಗಲ ಜ್ಯೋತಿ ಸ್ವಲ್ಪ ಕೋರ್ದಾಟ ಉಂಟು ಹೇಗೆ ಕೋರಿ ಕಟ್ಟು ಬೇರೆ ಪೊಂಜನಕಲ್ಲ ಪೆರಡೆಗಳ ಬಾಳು ಕಟ್ಟು ಕಾತುಂಡ ತಾನೆ ಕದ ವಂಚಿದ ಕೋರಿ ಬರ್ಪುನಂತ ಪೂಂಜೆವು ಪೆರಡೆ ಒಂದು ಗೊತ್ತಾಗ ಎಂಚಿನ ಪೂಂಜೆರು ಮುಟ್ಟನ್ನು ನಡೆದಿಲ್ಲ ಹೆಚ್ಚ ಪೆರಡೆಯಲ್ಲಿ ಮುಟ್ಟು ಬಾಲತ್ತಿಯ ಬಾಳ್ವೆ ಬಾಳೆ ಬಾಳ್ವೆ ಏನಂಜೆ ಪಾತ್ರೆ ಪಂಡು ಇಂಚ ಹೆಂಗ್ ಕೊಡ್ತಿ ತಂಗಡಿ ಇಲ್ಲ ಅನ್ನ ಬುದರ ಗಂಗೆ ಅಂದು ಕಾಡಡಿ ಅನ್ನ ಬುಡದು ಬರ್ತದೆ ಆನೆಲ್ಲ ಮದಿಮೆನೇ ಎಂಕ ಮುಖ್ಯತ್ತಂದ್ರೆ ಎನ್ನ ಮದಿಮೆ ಎಂಕ ಮುಖ್ಯತ್ತೆ ಅಯ್ಯ ದೇವರ ಸಂತೋಷ ಆನಂದ ಅವೇಡು ಬುಕ್ಕ ಬ್ರಹ್ಮೆ ನಮ್ಮ ತರಟೆ ಬರೆತಿದ್ದೇನೆ ನಾಂಡ ಇನ್ನು ತಪ್ಪಾರ ಸಾಧ್ಯಜ್ಜಿ ಆ ಪೊರ್ತುಗಾನೆ ಬತ್ತು ಎತ್ತುನುವೆ ಇರ್ನ ತಂಗಡಿಗೆ ಮದುವೆ ಅಂಡೆ ನನ್ನ ಮದುವೆ ಅಪ್ಪರೆ ಸ್ವಾಮಿ ದೇವರೇ ಯಾನು ನಮ್ಮಿನ ದೇವರು ಅರ್ನ ತಂಗಡಿಗೆ ಎಲ್ಲನೇ ಮದುವೆ ಅವಡು ಸರಿ ಮದಿಮೆ ಗಂಟ ಎಂಕಿನಿ ಗಂಟ ಅಂಡಿದೆ ಎಂಕು ಮದಿಮೆ ವರ್ಷ ಅಪ್ಪಾಜಿಡ ಬಂದದು ನಿಕ್ ಪೊರ್ಲ ಗಂಟೆ ದಾನ ಅನ್ತದ್ದು ಮದುವೆ ಮನ್ಪುಗದೆ ಈಗ ಆತು ಪೂರ ಬೇಲೆ ಇಜ್ಜಿ ಬೊಕ ಆನು ಮುಲ್ಪಣಿ ತೂದಾತನಿ ಆನ ಅನ್ತತನ ಓಲುಲ್ಲೇರು ಮುಲ್ಪಣಿ ಉಲ್ಲೇರು ಒಲ್ಪ ಇಂದೆ ಅವಳು ನಿಕ್ಕಲ ಒಂದೇ ಮೇಲೆ ಹೊಡುತ್ತಿನಕಲ ಅಪುಜಾತ ಬೇತ ಮೇಲೆ ದಕ್ಕಲ ಬಚ್ಚೊಟ್ಟಿಗೆ ಪಕ್ಕ ಬೀರೇಲ್ ತೋಜ ಬತ ಓಡಿ ಮುಟ್ಟದ ಅವಸ್ಥೆ ಮಾರಿ ಅರ್ನ ಕತೆ ಗೊತ್ತುಂಡ ನಿಕ್ಕಿ ಈ ಮದಿಮೆ ಅವಡು ಬಂಡೊಟ್ಟಿಗೆ ಅರೆಗೆ ಕೈ ತೋಜ ಆಯ್ತ ಅರೆಗೆ ಮದಿಮೆ ಏತ ಆತನಂದು ಗೊತ್ತುಂಡ ರಡ್ಡು ಮದಿಮೆ ಇತ್ತ ಆತಂಡು ಮೂರಾಣಿ ಕುಡಂಜ ತೊಟ್ಟಿಗೆ ನಿಶ್ಚಯ ಆತ ಕುಡ ಇಲ್ಲ ಅಂತ ಯಾನು ಈ ಜನಲ್ಲ ಬೇಗ ತಬಲೆ ತೊಂದು ಬರಿ ತೊಂದು ಬರ್ತೀನಿ ಯಾನು ಬೇರೆ ಒಂಜಿ ಬತ್ತಿಡು ಬರ್ತೀನಿ ಈ ಜನಲ್ಲ ಬೈದಿನ ಬೆಲೆ ಉಂಟು ಈರ್ನಿ ಮಾತ ಪೊಕ್ಕಡೆ ಅರೆನ್ ತೋಜಾಯಿನತ್ತು ಅರೆ ಇರೇನ್ ತೋಜಾಯಿ ಈರಾರೇನು ಮದಿಮೆ ಅವಳಿಗೆ ಯಾನು ಮುಂಬಾಲೇನು ಮದಿಮೆ ಅವಳಿಗೆ ಈರಾರಿನ ಮದಿಮೆ ಅವಳಿಗೆ ಸಂತೋಷ ಕೈಕೊಳ್ಳಿ ಮುಂಬಾಲೇನು ಯಾನು ಮದಿಮೆ ಆಪುನ ತಾಯಿಗೆ ಬಳಿಪರು ಆತ ಪೊರ್ಲದ ಪೊಣ್ಣೀರಿನ ಜೀವನ ಹುಡುಕಿಕ್ವ ಯಾನು ಮದಿಮೆ ಆಪುನ ಮುಂತಲೆ ಈ ನಮನೆ ಏನೆಲ್ಲ ಪುಡದ ಬಳಿಪರದು ಒಡೆ ಒಬ್ಬರಿ ಒಂಜಿ ಪೂತ ಮಾಲಲ್ಲ ಕಣಾರ ಪುಟ್ಲೆ ಮಾರಿಲ್ಲ ನಿಕ್ಕಿ ಈ ಜನ ಬಲಿಪುನ ಪೂತ ಮಾಲೆಗೆ ಪೂತ ಮಾಲೆ ಇಂದಾಯ್ತ ಪೊರ್ಲದ ಪೊಣ್ಣುಲು ಕೊಡ ಪುಣ್ಯ ಬಾರಿ ಕೊಡು ಮಾರೆ ಕೆಲವು ಮದಿಮೆದ ಮಂಟ ಪಡ್ದು ಲಕ್ಕೊಂದು ಗೋಪ ಅಂದ ಮತ್ರ ಮತ್ರ ಹಂಗಿದ ಒಣ ಸಾಧಿ ಜತ್ತನಾಲ್ ತನ್ನ ಲಕ್ಕೊಂದು ಹೋಗಿ ಓಲ್ ಪಡ್ದಿಯೋ ಹಾ ಪೋತೇರಿ ಇಂಚಿ ಪೋಗು ಮೂಜಿ ಮೂಜಿ ಸರ್ಚಿ ಕೊಣತ್ತಲ್ಲ ಬಿರ ಪೋಯ್ ಓ ದೇವರೇ ಅಂಚ ರಗಳೆ ತಾಯಿ ಸುರುಕೆಂಜಿ ಪೂತ ಮಾಲೆ ಬಾರ್ದು ಪುಟ್ಟ ಏರ್ಲ ಬತ್ತನೆ ಹೇಳುತ್ತು ಬ್ರೋ ನೇರ ಬರಿ ತಿಂದು ಪೋತಿ ಮುದ್ದು ಅಂತ ಐಕ್ ಪೂತ ಮಾಲೆ ಬತ್ತಾರೆ ಕೆಂಚಿನಾರೆ ಅಲ್ಲಿ ಏರಿಯಾದಲ್ಲಿ ಕೈ ತೋಜ ಬಲಿ ಆನು ಮದಿಮೆ ಅವರು ಖಂಡಿತ ಕೈ ಮುಗಿ ಖಂಡಿತ ತೀವರ ಕೇಂದ್ರ ಅಂದಾತ ಸರಿ ಇರೆಗ ಮದಿಮೆಯರ ಮನಸ್ಸುಂಡ ಇರೆಗಾವಣ ಎಂಕಲಾವು ಆವ್ಗೆತ್ತ ಅಂದ ಅಂದ ಬಟ್ರೆ ನಮ್ಮ ಬದುಕೆ ಬಟ್ರೆ ಬದುಕ್ಯ ಗುರುಟೆ ಗೊತ್ತಾಯ್ನಿಟ್ಟಲ್ಲಿ ಅನ್ನ ಕೆಂಡರ ಹಿರೇಗಾವಡೆ ಅಂಕಲಾವು ಒಂದ್ ವೇಳೆ ಮದುವೆ ಆದ ಒಂದು ವರ್ಷ ಕರಿನಾಗ ಎಂಕ್ ಗೊತ್ತಾಪುನು ಮಿತ್ರನಿಂದ ಮಿತ್ರನಿಗೆ ಪುತ್ರ ಲಾಭ ಧರ್ಮಗಾಯ್ತು ಬಟ್ರೆ ನಮ್ಮ ಬದುಕು ಎಂಚಿನ ಮಾತ್ರ ಕಲ್ಪನೆ ಮಲ್ಪೋರಣ್ಣ ಇರು ಅಂಚತ್ತು ಬಣ್ಣ ಅಂಚ ಅಂದೇ ಆರೋಗ್ಯನ ಅಣ್ಣನ ಜಾಗೇನ ಕೊಡ್ತಾನೆ ಫಲೆ ಫಲೆ ಏನ ಫಲೆ ಅದು ತಂಗಡಿ ರಜೆಯನ್ನು ಫಲೈ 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 ಕುಕ್ಕುದ ಅಂಚ ಫಲೆ ಅದು ತಂಗಡಿ ರಜೆಯನ್ನ ಅಣ್ಣ ನಿಕ್ಕ ಉಂಡ ಇಂತಾವ ಬಂಡ ತಂಗಡಿನ ಮಲೆ ಮದುವೆ ಆಪೇನ ಅಂಚ ಬಣ್ಣ ಈರಾವಳಿ ನಾನು ಕೇಳು ಅಕ್ಕ ಯಾನ್ ಮತ್ ಮಾಪಣ ಏನಾಪೆ ಅಕ್ಕ ನೀನು ಮತ್ ಮಾಪಲ್ಗೆ ಇದಾನೆ ಅಲ್ಪ ಯಾನ್ ಬೇತೆ ತುಪ್ಪೆ ಹೂವನೇ ಪೋಯಿನಲ್ಪ ಮತ್ತೆ ಅಂದು ಮರೆ ಬೇತೆ ತುಪ್ಪುನ ನೀವು ಅರಸು ಮಗಲೇನು ಮದುವೆ ಆಪಂಡದು ಬೇತೆ ತುಪ್ಪೆ ಅನ್ಪ ಕಣ್ಣು ಗುಂಪೆ ಯಾನೆ ಇರ್ಕೆ ಯಾನಕ್ಕೆ ಅಲ್ದಕ್ಕೆ ಇಜ್ಜಪ್ಪ ಸುಬಿ ಒಂದು ಏನನ್ನು ಮದ್ವೆ ಆಪಣ ಆಪೆ ಇರು ಯಾನಂಜಿ ರಡ್ಡು ಜೋಕುಲ್ ನಪ್ಪೆನ್ ತೂಕ ಇರ 10 ಜೋಕುಲ್ ನಪ್ಪೆನ ತುಳಿ ಒಟ್ಟುಗೆ ಚಟ್ಟಲ ತಯಾರು ಮಾಡ್ತು ಎಂಚಿನ ಮರೆ ಈರಿನ ಒಂದಕ್ಕೆ ನೋಡು ಈರನೆ ಆಪೆ ಯಾನ ಬುಕ್ಕ ರಡ್ಡು ಜೋಕುಲ್ ನಪ್ಪೆನ್ ತೂಪೆ ಎಂಚಿನ ಸಾದಿಯೇ ಪೋನಾಗ ತೂಪೆ ಅಂಚನ ಮಾಮಣ್ಣ ಮುಗಿತೆ ಮುಗಿತಾನ ಏರೇನು ನಮ್ಮನ್ನು ಯಾನು ಕುಟುದು ಒಂಜು ವಾರ ಗೊತ್ತಿದ್ದೀರಾ ದಮ್ಮು ಕಡೆ ಸಾಯ್ತೀನಿ ಇತ್ತನೇನೋ ಏನೋ ಮುಗಿ ಪರವತ್ತಿಲ್ಲತ ಮಾಮಣ್ಣ ದಾನೆ ಯಾನತ್ತೆ ಮಾಮಣ್ಣ ಓ ಹೆಂಗ್ ಗೊತ್ತಾಯ್ತು ಮಗ ಮಾಮಣ್ಣ ಬಾರಿ ಮಣ್ಣೊಂಜಿ ಉಸುಳು ಮಂಟರು ತಿಕ್ಕೆತ್ತೆ ಮಾಮಣ್ಣ ಎಂಚಮೆ ಇಲ್ಲಿ ಬಿದಡೊಂದಿಲ್ಲ ಕಾಂಡತ್ತೆ ಊರು ನಿಲ್ಕೆ ಸಾಲ ಮಾಡ್ತದೋಡು ಸಾಲತ್ತು ಒಂಜಿ ಜಾತಿಗೆ ಏಪ ಕೊರ್ಪರು ಏಪ ಕೊರ್ಪರು ಏಪ ಕೊರ್ಪರು ಅವೇ ಸಾಲ ಮಾಡ್ತೀನಿ ಏಪ ಕೊರ್ಪರು ಅಂಚತ್ತವು ಎಂಚಮೆ ಒಣಸಿಯಪ್ಪ ಇರ್ನ ಮಾಮಣ್ಣ ಅರಿಬಿರ್ಕುನೆ ನನ್ನ ಅರಿಬಿರ್ಕುದು ನೆನ ಲಗಾಡ್ತಿತ್ತು ಜನ ಎಂಚಿನೆಕ್ಕದು ಮದುಮೆ ಮಾಮಣ್ಣ ಮದುಮೆನಾ ಏರೇಗು ಎಂಕೆ ಮಿಕ್ಕೆನ ಹೇಳಲ್ಪ ಸರಿ ಆಯ್ನ ಒಂಜಿ ಪಣ್ಣಂತೋದು ಎನ್ನಾರು ಒತ್ತ ಒಂಜಿ ಮದಿಮೆ ಆಯ್ನಾತ ಬೇಗ ಮೊಕುಲ ಮೊಕುಲ ಅಬ್ಬ ಹೊಣ್ಣದು ಬೊಕ ಮಂಟೆ ಸುದ್ದಜ್ಜಿ ಎಂಚಿನ ಬಿಂಗಿರಿ ಬರ್ತಾರೆ ಹಾ ಎಂಜಿನ ಬಿಂಗಿರಿ ಮೂರು ಬಣ್ಣನ ಎಂಚಿನ ತೇರಂಡು ಮೊಕಲು ಒಂದು ಅರಮನೆಡು ಇಜ್ಜಲ್ಲ ಅರಮನೆಡು ಏರು ಇರ್ನ ಮಗನು ಏರು ಮಗಳು ಎಂಚಿನ ಬಾತಿರ್ನಿ ಬಗಲ್ದ ಜರಾನಿ ಎಂಚಿನ ಬಗಲ್ದಿನಿ ಪಾತಿರ್ದಿನಿ ಮಗಲು ಕುಟ್ಟಿ ಬೆಟ್ಟಿಗೆ ನನ್ನ ಪಂತರಜ್ಜ ಆನಿ ಪಂತಿನಂದು ಬೊಕ ಇನ್ನಿದಾನೆ ಆನಿ ನಿನ್ನ ಮಂಡೆ ಸರಿ ಇತ್ತು ಇತ್ತದಾನೆ ಬಿಂಗಿರಿ ಬಿಂಗಿರ್ಲ ಕಾತ ನಿನ್ ಕುಪ್ಪುನಿ ಬರ್ಚಂದಿನ ಬುದ್ಧಿಗೆ ಶಂಭೋ ಎಂಚಿನ ನೀ ಕಲ್ಲೇಟದ ಬಿತ್ತು ಕೊಡ್ತಿರು ನಮ್ಮ ಉಯ್ತು ಅವೆಂಚಮೆ ಕಂಸ ಪಲಿ ಕೊಂಜೇರ್ದು ಅತ್ತ ಕೊಣ್ಣಾಡ್ತಿ ಕೊಣ್ಣಾಡ್ತಿ ಎನ್ನ ಅತ್ತ ಇನ್ನ ಕಲಿಯಂದ ಅಂಚೆ ತೆಂಕು ಮಾಂಪ ಶಂಭೋ ತುಲ ಒಂಜಿ ಅರಸಾದು ಒಂಜಿ ಪಂಡಿದ ಪಾತ್ರ ನೆಂಚ ಒರ್ತನುಡು ಬೆರಗಿಜ್ಜಿ ನನ್ನಂದು ಹರಿಚಂದ್ರೆ ಹರಿಚಂದ್ರ ಅತ್ತ ಬಾರ್ಚಂದ್ರೆ ಅಯ್ಯೋ ಹರಿಶ್ಚಂದ್ರ ಮಾರ ತುಳುಟ ಹರಿಚಂದ್ರ ಹರಿಚಂದ್ರ ಪಂಡಿ ಪಾತ್ರ ಹೋಗ್ಬಿಡೋದು ದಾನ ದಾನ ಮಲ್ತಿ ನೆಲ ಚಕ್ರವರ್ತಿ ನೆಲ ಚಕ್ರವರ್ತಿ ನೆಲ ಗುಮ್ಮೆ ನಳ ಚಕ್ರವರ್ತಿ ಆಳ ಬಂಡಿ ಪಾತ್ರ ಹೋಗ್ಬಿಡೋದು ದಾನ ದಾನ ಮಲ್ತಿ ಲೇ ನನ್ನ ಪಿಸು ಎಂಜಿನ ಎಂಜಿನ ಅಪ್ಪನ ಲಕ್ಕನೆ ರೇಖೆ ಎಂಜಿನ ಕವು ಈಗ ಅಮ್ಮಗ ಹುಟ್ಟ ಅಂತ ಕಳಪು ಗೆರೆ ಬಾಟ್ನ ಎಂಕ ಬಿಸಿಲು ಬರ್ಪೋಚಿ ಗೊತ್ತಾಗತ್ತ ಎಂಕಲ ಬಿಸಿಲು ಬರ್ಬೋದು ಹೋಯ್ ಶಂಭೋ ನಾನು ಬಿಸಿಲು ಬರ್ತಿಲ್ಲ ಉಕ್ಕೂರು ನರಸಿಂಹ ಅಪ್ಪೆ ಉಗುರು ನರಸಿಂಹ ಅತ್ತಿ ಬಿರೇಲ್ ನರಸಿಂಹ ಉಗ್ರ ನರಸಿಂಹ ಅಪ್ಪಗೆಂಬೆ ಅಣ್ಣ ಉಗ್ರ ನರಸಿಂಹ ತಾನೇ ಬಲ್ತೆ ಅರಣ್ಯ ಕಶ್ಯಪ ಅರಣ್ಯ ಕದಿಪತ್ತಿ ಅವು ಎಟ್ಟೆ ತರಕಾರಿ ಮಲ್ಪುನ ಎಟ್ಟೆನು ಹಿರಣ್ಯ ಕಶ್ಯಪೆ ಭೀಮಸೇನ್ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭೀಮಸೇನೆ ಅಂದ ದುಸ್ಮಾನನ ಕರ್ಣನು ತಿಂದೆ ಉಸ್ಮಾನ ಅಪ್ಪಾಸನ್ ತಿಂದಿ ನೀರು ದುಶ್ಯಾಸನನ ಯಾನು ಕರ್ಣನ ತಿನ್ಪುಜಿ ಬಂಜಿಲ್ಲ ತಿನ್ಪುಜಿ ಬಂಜಿನ ಅಗ್ಗಿ ಏನು ಅಗ್ಗನ ಕೊರ್ಪರಜ್ಜ ಕೊರೆ ಕೊರ್ಪುಜನ ಯಾನ್ ಅಮ್ಮಗ ಹುಟ್ಟಿದ್ದೇನೆ ಕೊರ್ಪೆ ಈರ್ನ ಲಕ್ಷಣ ರೇಖೆ ಎಕ್ಕಲನೆ ಸೈಪುಜಿ ಬಕಾಗ್ಲುದಲ್ಲ ಅಂಬೋ ಓ ಬೇರೆ ಎಂತನಿಗೆ ಅತ್ತ ಪೊಣ್ಣು ಪ್ರಯಾಗ ಬೈದಲ್ಲ ನಂದು ಹೋಯಡಿ ಬಾವಿ ಬೈದಿರಿ ಬಾವಿ ಬಾವಿ ಇರು ಮೂಲು ಓ ಬಾವಿ ಬಾಬಾ ಮೇಯ್ ಮುಟ್ಟುದು ಪಾತಾರೆ ಬಲ್ಲೆವೆ. ಯಾನೊಂದು ಸುರು ಮುಟ್ಟುನ ಸುರು ಮುಟ್ಟುನ ಬಂಡ ಎಲ್ಲಿ ಪುನಗ ಬಂದ ಮೇಯ್ ಮುಟ್ಟೊಂದು ಜಾಣ. ಅವು ನಮ್ಮ ಎಲ್ಲೇ ಇತ್ತ ಅಪ್ಪಗ ಬುದ್ಧಿ ಇತ್ತಿಜಿ ಇತ್ತೆ ಪ್ರಾಯೋಗ ಬೈದೆ ಎಂಕ ಬುದ್ಧಿ ಉಂಡವೇ. ಮಲ್ಲಾಂಡಲ್ಲ ನಮ ನಮನೆ ಅತ್ತ ನಮ ನಮನೆ ಅಂಡಲ್ಲ ಪ್ರಾಯ ಉಂಟು ಜತ್ತ ದಪ್ಪೆ ನಿಮ್ ಮೇಯ್ ಮುಟ್ಟುಚಿ ಬಾರಿ ಮಲ್ಲೊಂಜಿ ಯಾನು ರಗಲೆಡು ಚಿಕ್ಕದು ಬುರ್ಗೆ ರಗಲೇಡ ನಿನ್ನ ಅಮ್ಮೆಯ ಸುದ್ದಿ ಇಜ್ಜನ they ಎನ್ನ ಅಮ್ಮೇರೇನ ಅಂಚಪುರ ಪಾತೆರಲ್ಲಿ ಮರ್ಯಾದೆ ಕೊಡ್ದು ಪಾತೆರುದ ನಿನ್ನ ಅಮ್ಮೆಯನ್ನ ಸಮ್ಮಲೆ ಇರ್ನ ಸಮ್ಮಲ ಆದಿತ್ತನೆ ಅಮ್ಮೆ ಹೆಂಗ್ ಗೊತ್ತುಂಡು ಈಗ ಸಮ್ಮಲ ತಾನೆ ತಾನೆ ಮಲ್ತೆ ಗೊತ್ತುಂಡ ತಾನೆ ಈ ಪುಟ್ಟಿ ಬೆಟ್ಟಕ್ಕೆ ಪಾರು ಬರ್ತದ ಬಂಡೆ ಎನ್ನ ಮಗಳನ್ನು ನಿಕ್ಕೆ ಕೊರ್ಪು ನೀನು ಎನ್ನ ಅಮ್ಮೇರಿ ಯಾನು ಪುಟ್ಟಿನಾಗ ಇರಿಗೂ ಕೊರ್ಪೆ ಅಂತ ಬರ್ತೇರು ಪನಾಡು ಯಾನ ಏನು ಮಲ್ಲ ನೀ ಲಚ್ಚ ಅಂದು ದೀತಿ ಅಂದು ಎಂಕಲ ಪಗ ಮುರಾನಿ ಮುರಾನಿ ಬರ್ತದ ಬಂಡೇರು ತಾನೇಂದು ಎನ್ನ ಮಗನನ್ನು ಆಯ್ನಾದ ಬೇಗ ಈ ಮದುವೆ ಅವಳು ಅಂದೆ ಇಂದು ಗೊತ್ತಾದ ಮರ ಯಾನ ಕನ್ನಡಿ ಕಟ್ಟದ ಅದು ಇಟ್ಲದ ಅದು ಬೊಕ್ಕ ಓಮಂಜೂರು ಎನ್ನ ಬಿರ್ತದಾಕುಲೆಗೆ ಮಾತ್ರ ಪೂರಾ ಮದುವೆ ಮದುವೆ ಅಲ್ಲಿ ಬಂಡದು. ಅಯ್ಯೋ ಬಾವ ಅಪ್ಪಗ ಎಂಕ ಸಾಧಾರಣ ಪ್ರಾಯ ಆದಿತ್ತಿ ಜತೆ ಬಾವ ಅಂಚ ಅಮ್ಮೇರುವಲ್ಲ ಪಂಡುದು ಪೋಡುವಲ್ಲ ಇತ್ತ ಕೊರ್ಪೆ ಬಂಡದು ಮರ ನನ್ನ ಮನೆ ಕಂಜಿ ಪಾಡ್ನು. They ಎನ್ನ ಅಮ್ಮೇರೇನು ಕಂಜಿ ಪಾಡ್ನು ಅವು ಪಾಡ್ನು ಉಂದು ಪಾಡ್ನು ಕೊರ್ಪುಜಿಂದ ಬಂಡೆ ಕೊರ್ಪುಜಿಂದ ಬಂಡೆ ಸರಿ ಬಂಡಿನಿ ಎನ್ನ ಅಮ್ಮೇರು ಬಂಡಿನ ಸರಿ ಆತ ನಾವು ಕೊರ್ಪುಜಿಂದ ಪಂತೇರತ ಆರು ಕೊರ್ಪುಜೆಂಚಿನ ಯಾನ್ ಇರೇನ ಆಪುಜಿ ಇರೇನ ಆಪುನ ಹಿಡ್ದು ಗೋಲಾಂಡಲ ಗುವೆಲುಗು ಒಂಜಿ ಕಲ್ಲು ಬಲ್ಲು ಕಟ್ಟದು ಗುವೆಲ್ ಗಾಂಡಲಾಗಿ ಮದ್ಮೆ ಆಪುಜಿ. ಈ ರಂಬೆಂದು ನಿನ್ನನ್ನು ಒತ್ತೊನ್ನತ್ತು ರಮ್ಮೆಂದು ಒತ್ತನೆ ಎಂಕೆ ಎಂಚಂದು ಎಂಕು ಗೊತ್ತುಂಟು ಇತ್ತೇನೆ ಉಬ್ಬಲ್ಲಿದ ಎನ್ನದಲೆ ಅವು ಎಂಚಲ ಉಪ್ಪೆ ಇರಗು ತಾನೆ ಅವು ತಾನೆ ನನವಲಾಂಡ ನಿಕ್ಕೆ ಪ್ರಾಯ ಅದು ಮೋನೆ ಇಂಚ ತುಪ್ಪದ ಕೊರಟದಲ್ಲೇ ಕಾಯಿ ಬೊಕ್ಕ ಒಲ್ಲ ಪೊದು ಬತ್ ಬರಂದೆ ಬೊಕ್ಕ ಚೊಟ್ಟೆ ಮೂಂಟನ್ನು ಮಿನಿ ಕೈ ಬಾಡೆಂಡ ಮದ್ಮೆ ಮಲ್ತೆಂಡ ಯಾರು ತೋಡತ್ತ ಎಂಕ್ ಇಷ್ಟ ಐತಿ ನಕ್ಲೇನಿ ಯಾನ್ ಅಮ್ಮನಪ್ಪ ಯಾನ ಯಾನ ಆನನು ತೂತೆ ಕಾಡಿಡ್ದು ಬೈದಿನ ಕಂದರೆ ಯಾನು ಕಂದರನ ಕಾಡಿರ್ದು ಬೈದಿನ ಕಂದರೆಲ್ಲ ಜೇತು ಎನ್ನ ಬಾಬಾಗ ಕಕ್ಕಿರ ಸುರಾತನ ಪಿತ್ತು ಮಸಾಲ್ದ ನೀರಿಗೆ ಪಂಜಿ ತಿನ್ಪುನ ಪಂಜಿ ತಿನ್ನಾಡು ಯಾಲ ತಿನ್ಪೆ ನನ್ನ ಶಾಂತಿ ಮಾರಿಗೆ ಪಂಜಿಲ ದಿಕ್ಕಂದು ಪಂಜಿ ತಿಂದ ನಮ್ಮಲ್ಲ ಎಲ್ಲ ಕಂಜಿ ತಿಂದೆಂಡ ಈ ತಂಡಲ ಯಾನ ಕೈ ಪತ್ತುನ ದೇವಿರು ಯಾಲ ಕಂಜಿ ತಿನ್ಪೆ ಇಟ್ಟು ದಾದಾ ಎರಡು ಬಲ್ಲಿ ತಾನೆ ಈ ಸುಡಾಡು ಸುಡಾಡು ನಿಕ್ ಮದುವೆ ಆನೋಟು ನಿಂತಿಂದ ತಿದ್ದೇರಾಪಣ ನಿನ್ನ ಬಂಜಿಡು ರಡ್ಡು ಕುರಿ ಬುಟ್ಟುಂಡ ಆನಂದ ಗುಜಿರಿ ಬೆಜ್ಜು ಹೆಜ್ಜೆ ಒನ್ನಂಡ ನಿನ್ನ ಅಮ್ಮಗೇರೆ ಎನ್ನ ಬಂಜಿಡು ಪುರಿ ಪುಟ್ಟಾಡು ಕಂಜಿ ಪುಟ್ಟಾಡು ಜೋಕ್ಲೆನ ಎಂಚ ಸಾಕೊಡು ಎಂಕು ಗೊತ್ತು ನಾವು ಹಿರಡಕ್ಕೆ ಎಂದಕ್ಕೆ ಏನು ಸಾಕೊಡು ಇದ್ದೇವೆ ಪಿಸಿರು ಬರ್ಪೋಡ್ಚಿ ಪಿಸಿರು ಬರ್ಪೋಡಿ ಬಂಡ ಪಿಸಿರು ಬತ್ತನ್ನ ನಿನ್ನ ದಾದ ಮಾಡ್ಪಾರಿ ತಾನೆ ದುಶ್ಯಾಸನೆ ದುರ್ಪತಿನ ಹೋಯ್ತೊಂದು ಬತ್ತಿನಕ್ಕ ಏರ್ನ ಇಲ್ಲಿ ಜಾಗ ಏರ್ನ ಎನ್ನ ಅಮ್ಮೇರ್ನ ಇಲ್ಲಲು ಉಂಟುದು ಮಲ್ಲ ಮಲ್ಲ ಪಾತಿರುವರ ಈರು ಏ ತಂಡಲಿ ಈರು ಎನ್ನ ಅಮ್ಮೇರ್ನ ಇಲ್ಲ ಎನ್ನಾರ ಮನೆ ಡುಪ್ಪುಂಡು ಗೊತ್ತಾಡತ್ತ ತಾನೆ ಪೋವಂದೆ ಯಾನೇ ನೀನನ್ನು ಹೋಯ್ತೊಂದ್ಬೋದು ಇಂಗ್ರೇಜಿನ ಮದುವೆ ಇರೇರ್ದ ಸಾಧ್ಯನೇ ಅವಂದು ತಾನೆ ಪೋಪೆ ತಾನೆ ಪೋವಂದೆ ಎನ್ನಾರ ಮನೆ ಯಾನು ಎಂತೆಲ್ಲ ಪೋಪೆ ಈರೇ ಕೇಳಿದ್ರೆ ಈರು ಪೂರ ಪೋಪುನ್ನೆ ಮನೆ ಬಾವಾ ಎಂಕೆಲ್ಲ ಕಂದರಗಳ ಮದುವೆ ಒನಸಿಗೆ ಬಲೆ ಅವ ಇದು ಮೆಕ್ಕಲ ತಪ್ಪು ಬೊಕೇರ್ನ ಆ ಕಾಡ್ದ ಎಂಚಿನ ನಾರು ಬೇರೆ ಬಾರ್ದೇನೆ ಎಂಚಿನ ಗೊತ್ತಾ ಅದಿಪ್ಪಿ ಸಂಭೋ ಎಂಕರ ಆನ ಇಲ್ಲಿ ತೋಜಪ್ಪ ಬನ್ನ ಆನ ಇಲ್ಲಿ ಆನ ಇಲ್ಲಿ ಎಂಜಿನನ್ನ ಬಯ್ಯನಗೆ ಎನ್ನ ಇಲ್ಲು ಅಲ್ಪಂದೇ ಎಂಕು ಗೊತ್ತಾಗುಜ ಏರ್ಲ ಜರ ಗುರ್ತದಕಲು ಉಳ್ಳೇರಿ ಈರ್ನ ಬಾವೆ ನರಸಿಂಹ ಬಾವೆ ಆಯನ ಅನೇರ ಕಾಡಿ ಕೂತೈತೆ ಆಯ್ ಗೊತ್ತುಂಡು ಆಯ್ ಕಲ್ಲುರ್ಚಿನ ಒಂಜಿ ಪೀರಿಂಡಿ ನಾನು ಐಕ್ ನರಕಾತ ಅಂಬಡೆ ನರಸಿಂಹ ಏರೆ ಏನು ಉಪೇಂದ್ರಿ ಹಾಗೆ ಸರಿ ಎರಡು ಬಾಬಾ ದಾನ ಬಾವ ಒಂದು ಎಡ್ಡೆ ಬಾವ ಅಂದ್ ಬಣ್ಣಾನು ಮಂಡೆಚ್ಚ ದರೆಚ್ಚ ಬೇಜಾರು ದುಡ್ಲೆ ಒಂಜಿ ಪೊಣ್ಣನ್ನು ಮೋಕೆ ಆಗ್ತದೆ ಮದ್ಮೆ ಆಡು ದುಡ್ಡು ಒರ್ಪಿಜಾರ ಅಮ್ಮೇರಿ ಮಾಮಣ್ಣಿ ಇನ್ನಿನ್ನ ಮಾಮಣ್ಣಿ ಅಮ್ಮೇರಿನ ಚೆಂಬು ಓ ಮೇರ್ನ ಕುಟುಂಬ ಎಲ್ಲ ತೀರ್ಬೋಯ್ ಇಚ್ಚಿ ಹೋಯ್ತಂದುಲ್ಲೇರು ಏದಾನೆ ದೈ ಕೊರ್ಪಿಜೇನ ಕೊರ್ಪಿಜೇನ ನೀ ಕೊರ್ಪಿ ಹಾಂ ಮಾತವ ಹಾಂ ಮಾಧವ ನಮುನ ನಮುನಡಿ ಮಾತ ಕಾಸು ಮಾಡ್ತಪ್ಪ ಮಾಧವ ವೈದ್ಯ ಮಾತ ಪಾಪನ್ನು ಗೊತ್ತುಜಿ ಮೂಚಿ ಚಿಕ್ಕ ಮೇಳ ಮಾಲ್ದ ಈ ಸಾರ್ಚಿ ಗಾನ ಹೋಯ್ಪವ ನಾಟ್ಯ ಹೋಯ್ಪವ ಅಂಗಿನೆತ್ತದ ಜತ್ತುಂಡ ಗೋಲದ ಪಂಜಿ ಜತ್ತಿಲಕ ತೋಜುವ ಯಾನು ಮುರಣಿ ಪ್ರೈಮರಿ ನಿನ್ನೆ ನೆತ್ತಿನತ್ತ ಬೆರ್ಮಾರಿ ಅವ್ವೆ ನಿನ್ನ ನಂಚನ ಬಿಡು ಬಂದು ನಿನ್ನ ಪಂಜಿಗೆ ಬಿಸತ್ತಿ ಮಾಡುವೆ ವಾಡೆ ಬೀಸತ್ತಿ ಮಾಡುವೆ ಯಾನು ಮುರಣಿ ಮೂಚಿ ಸಾರ್ತಿ ಬಂದು ಬೀಸತ್ತಿ ಮಾಡ್ದೆ ಅಂದ ಬೀಸತ್ತಿ ಮಾಡಿ ನತ್ತದ ಬಂಜಿಗೆ ಬೊಗ್ಗುಜಿ ಪಾಲದ ಬಿಸತ್ಯ ಪಾಲದ ಬಿಸತ್ಯ ಅತ್ತಿ ಎಣ್ಣೆದ ಡಬ್ಬಿನ ಪರಿತಿದ್ ಕಟ್ಟೊಂದು ಜಿಪ್ಪುನು ಅಂದ ಹಾಂ ದುಡ್ಡು ಯಾನು ಕೊರ್ಪೆ ಹಾಂ ದುಡ್ಡು ಬರ್ಬಣ ಬಾವ ಇಂಕ ಐದು ಲಕ್ಷ ಕೊರು ಧರ್ಮೋತಿಗಂಡ ಏತಲದೆ ತಂಬ ಹಾಂ ಐದು ಲಕ್ಷ ಕೊರು ರಡ್ಡು ಲಕ್ಷ ರಡ್ಡು ಅಂದ್ ಮೂಜಿ ಲಕ್ಷ ಎರಡ ಮೂಜೆ ಪುನಿ ಲಕ್ಷ ಎಂಕು ಮದಿ ಮಾಡಿದ ದೊಂಪಕು ಖರ್ಚುಂಡು ಬಾವ ದೊಂಪ ರವಿಡ ಬಂದು ರವಿನ ದೊಂಪೆತ್ತೆ ಮಾಲೇರ ಶುರು ಆತನಿಗೆ ಬಾವ ಎಂಕು ಗಟ್ಟಿದ ದೊಂಪ ಲಟ್ಟರ ಕೊರ್ಪಾನು ರಡ್ಡರೆ ಬಿರ ಕೊರೆ ಹಾಂ ಎಂಗೊಂಜಿ ಪಗಾರ ಅಂದಾದ ಬಾವ ಹಾಂ ಅಂಬೇಲೆತ್ತ ಕಂದರೆ ಹಾಂ ಆನೊಂಜಿ ಇಲ್ಲೂ ತೋಜ ಎಡ್ಡೆಡ್ ಅಂಡ ತೋಜ ಎಡ್ಡೆಡ್ ಅಪ್ಪ ಪೊಯ್ಯಿ ತೋಜ ಜಂಬು ಇಂಬೆ ಬಿಂಗಿರಿ ಕಟ್ಟುವೆ ಮಾರೆ ಇಂಚಿನ ಅಂತ ಗೊತ್ತಾ ಕುಕ್ಕುದ ಮರ ಒಲ್ಪ ನಂದ ಅಪ್ಪಗಂಡ ಅವೇ ಪಂಜಿದ ಗುಡ್ದಲ್ಲೇ ಕೊಂಡು ಮಾರೆ ಅವು ಕಾರ್ ತಕ್ಕಲಿಲ್ಲ ಎಲ್ಲಿ ಮಣ್ಣು ನೊಕ್ಕುದು ಹಾಕೊಂಡು ಪೇರು ಕುಡಿ ಅಂದ ಓಡಿ ಓಡಿ ಅಲ್ಲಿ ಇಲ್ಲಿ ತೋಜ ಹಾಗೆ ಯಾ ಬರೇ ಅಲ್ಲ ಇನ್ನು ಗುರ್ತುಂಟು ಅಲ್ಪ ಬಾತೆರ್ತು ಅಲ್ಪ ಒಳ್ಳೆ ಏರ್ಲ ಎಲಿವರ್ ಬಿಡಲಿ ಉಲಾಯಿ ಜರ ಉಂಟು ಇಕ್ಕೊತ್ತಿದ್ದಿಲ್ಲ ಫ್ರೆಂಡ್ಸ್ ಏರಿಲ್ಲರೋ ಪೊನ್ನಸ್ವರ ಪೊನ್ನಸ್ವರ ಅಂತ ಪೊನ್ನೆ ಎಂಕ್ಲ ಬಾಯ್ದ ಬಿನ್ನೇರ್ ಬೌದೇರ ಬೌದಿನ ಬೌದಿನ ಬೌದ್ ಅಕ್ಲೆಗ ಆಲ್ ಸಾರ್ ಹರಿಯರೆ ಆಸಾರ್ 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 ಹತ್ತು ಕೊಣದು ಗುಪ್ಪಿಯಾರ್ ನಮಕ ಸ್ಪಾನರ್ ಪುಲಿ ಉಂಡಾ ಓ ಸಂಭು ಯಾನು ನಮುನ ನಮುನದ ಪುಲಿ ಮಾತ ಕೇಂದ್ರ ಮಾರ ಅನ್ನ ಅಂದೆ ಸ್ಪಾನರ್ ಪುಲಿ ನಿನ್ ಗೊತ್ತು ವಾ ನಮುನೆ ಅವು ಅವು ಕೆಂಪುದ ಪುನರ್ ಪುಲಿ ಪುನತ್ತ ಪುಲಿ ಉಂಡಾ ಈ ಸಲ ಪುಲಿ ಅಂತ ಕಮ್ಮಿ ಆದ್ರೆ ಈ ಸರ್ತಿ ಪುಲಿ ಅಂತೆ ಕಮ್ಮಿ ಆತಳಿಗೆ ಜಂಬೂ ಸರ್ಕಸ್ ಉಂಡೆ ಅವು ಮೈಸೂರು ಪೇಂಟೆಡ್ ಮಾರೆ ಇಂಚು ಮಾತ ಬರ್ಪುಜಿ ನಾರಂಗಾಯ್ದ ಪುಲಿ ಉಂಟುದು ಲಿಂಬು ಸ್ವಲ್ಪ ಲಿಂಬು ಸರ್ಬತ್ ಉಂಡೆ ಸಕ್ಕರೆ ಕಾಲಿ ಹೆಂಡತಿ ಪಾಪ ಈತೆಲ್ಲಿಯ ಪ್ರಯಾಣ ಸಕ್ಕರೆ ಕಾಯಿಲೆ ಅಂಡಿಗೆ ನನ್ನ ಜೀಪೆ ತಿನ್ನೇರ್ಲಿಕ್ಕೆ ಇಂದು ಗುಳ್ಗುಸುಂಡ ಗಸಗಸೆ ಗೊಸ ಗೊಸ ಉಂಡ ನೀರುಡ ನೀರುಡಕ್ಕೆ ಮುಚ್ಚಿರು ಮುಚ್ಚುರಾಣ ಮೋನ ನಮ್ಮನ ನೀರುಂಡೆ పొన్ను పళ్ళు కడిగి ఉగ్గేరికి ನಾನು వెచ్చ పెద్ద పారండ చౌలియావు అడ్డేడ తారలం మాయిపారండ చొంబుడా చెంబు చంబుడు యావు యావు అయితే అనుకుని మధ్యాహ్నం ఉంటాను చెప్పుడు బావా నిద్ర దయట ఇట్టే ఉందా కోరుకుందంటే ఉంటుంది కన్ను ఎంచిన చూయినే కొన్నంటు ఓ ಅಯ್ಯ ಸಾಲ ಕೊರ್ಪುನ ಒಳ್ಳೆ ಸಾಲ ಕೊರ್ಪುನ ಇನಿ ಮಧ್ಯಾಹ್ನ ಊಟ ಇಲ್ಲಡುಲ್ಲೆ. ಒಕ್ಕ. ಐದಾಗ ಕೇದಾರನಾಥ್ ಗೋಪಿ. ಕೇದಾರನಾಥ ಅದು. ಅಂದ ಅವ ಆಯನ ಅಮ್ಮೇರ್ನ ಪುನಃ ದಿಕ್ಕನ್ ಗೀತ ಆನಿ ಬಳ್ಳೋಡು ಪೋಯಿನ ಮೂಜೋರ್ ಸೋತುಂಬು ಬಾವ. ಅವು ಎಂಚಿನ ಡಬ್ಬಿದ ಪುನನ ಇಮ ಇಮ ಬಂಗುಡೆ ದಿಲೆಕ. ಇಂದ ಇಂಗೆ ಪೋತು ರಡ್ಡರೆ ಜೊತೆ. ರಡ್ಡರೆ ಎಂಬಲ್ಲ ಇಲ್ಲ ಕೊಡಿ. ಮಾಡಿ. ಇಂಚಿನ ಪಾತೆರುವೆಯ. ಹಾ. ಎಡ್ಡೆ ಬೇಲೆಗೆ ಪೋನಾಗ ಮೂಜಿ ಜನ ಒಟ್ಟಿಗೆ ಹೋಗ್ಪುನ. ಅಪ್ಪ ನಿಕ್ಕಲ್ ಬೋಲೆ ಅಮ್ಮ. ನಿಕುಲು ನಿಕುಲು ಇಂಚ ಬೋಲೆ ಆನಂಚ ಬರ್ತ. ಏ ನಿನ್ನ ಉದಾಲ ಒಡ್ಚಿ. ಏನನ್ ಮಂಗೆ ಅಲ್ಪ ಈ ಜನ ಸಮಸ್ಯೆ ಬಾವ. ಅಂಚ ಅತ್ತು ಮಾರ. ನಿನ್ನ ಮೂಕು ತುನಗನೆ ಗೊತ್ತಾಪುಂಡು ಈ ಸಾರಿ ಇಜ್ಜ. ನಿನ್ನ ಮುಂಕು ಬಾರಿ ಇದ್ದಂಡ ಬೋಲೆ. ಬೊಡ್ಚಿ ಬಾಳ ಬಾವ ಯಾಂ ಪೋ. ಓ ಮಾರ. ಯಾಂ ಪಾಪುಜಿ ಬಾವ ಬಾವ ಯಾಂ ಪೋ. ತೋಡು ತೋಡು ತೋಡು. ಓ. ಬಾವ ಯಾಂ ಪೋ. ನೀರಿರಿ ಇದೀಗ.